ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣಿ ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ನಮ್ಮ ಉಪ್ಪಡ್ ಪಚ್ಚಿರು ಸುಕ್ಕ ತುಳುನಾಡ್ದ ಸ್ಪೆಷಲ್ ಉಪ್ಪಡ್ ಪಚ್ಚಿರು ಸುಕ್ಕ. ತುಲೆ ಅನ್ಮೂಲು ಉಪ್ಪಡ್ ಪಚ್ಚಿರು ನೀರಿಗೆ ಬೊದಲು ಪದಿತೆ ಒಂಜಿ ಅರ್ಧ ಗಂಟೆ ನೀರಿಡು ಪಾಡ್ದಿತ್ತೆ. ನಮ್ಮ ಅವೇನು ನನೈತೆ ಕಟ್ ಮಲ್ಪುಗ ನಿಕ್ಲೆ ಕಟ್ ಮಲ್ಪುನ ಎಂಚಾಂದ ಪನ್ಪೆ ತುಲೆ ಒಂದೇ ಶೋಕೆ ಅನ್ನು ಲೊಂಬುದು ದಿಯೆ ಅರ್ಧ ಗಂಟೆ ದುಂಬೆ ಪಾಡ್ದಿತ್ತೆ ನೀರಿಡು ಇತ್ತೆ ಶೋಕು ಲೊಂಬುದು ಕೊಣತ್ತೆ. ಇತ್ತೆ ಒಂದೇ ನಮ್ಮ ಸೋಕು ಒದ್ದೊದ್ದ ಕಟ್ ಮಲ್ಪುಗ ತುಲೆ ಇಂಚ ಉದ್ದ ಕಟ್ ಮಲ್ಪಡು ತುಲೆ ಅಂತ ತೋಚ್ಪವೆ ಇಂಚ ಕಟ್ ಮಲ್ಪುನಂದ ತುಂಬ ಈಸಿ. ದಾಲ ಚಾಕು ಬಿಡಿಸಿ ದಾಲ ಬಿಡಿಸಿ ಕೈಟೆ ನಮ್ಮ ಇಂಚ ಕಟ್ ಮಲ್ತಣ್ಣಾಂಡ್ ತುಲೆ ಇಂಚ ಪೂರ ಇಂಚನೆ ಕಟ್ ಮಲ್ಪುಡು. ಒಂದು ತುಲೆ ಉಪ್ಪಡ್ ಪಚ್ಚಿರು ಪನ್ಪಿನ ದುಂಬುಡ್ದೆ ನಮ್ಮ ಹಿರಿಯಕ್ಕಲ್ಲ ಅಂಚನೆ ದುಂಬು ಉಪ್ಪಡ್ ಪಚ್ಚಿರು ನಮ್ಮ ತುಳುನಾಡು ಪೂರ ಇಲ್ಲಲ್ಲ ಇಪ್ಪೆದರ ದುಂಬುದ ಕಾಲಡು ದಯಪಣ ನಮ್ಮ ಹಿರಿಯಕ್ಕಲು ಖಂಡಿತ ಉಪ್ಪಡ್ ಪಚ್ಚಿರೊಂಜಿ ಪಾಡಂದೆ ಇಪ್ಪೆದು ನೇಜಿ ವರ್ಷಕ್ಕೆ ವರ ಪಾಡುನು ಗುಜ್ಜ ಆಪಿನ ಟೈಮಡು ನಮ್ಮ ಗುಜ್ಜೆ ಚೂರು ಬುಲೇಯ್ಬಕ್ಕ ಅವೇನು ಆಯ್ತ ಪಚ್ಚಿಲ್ದೆತ್ತದು ಉಪ್ಪುಡು ಪಾಡ್ದು ಸ್ಟಾಕ್ ದೀಪ ಅವೇನು ನಮ್ಮ ವರ್ಷ ಇಡೀ ಬೊಕ್ಕ ನನೊಂಜಿ ಮರಿಯಲಾಗ ಮುಟ್ಟಲ್ಲ ನಮ್ಮಡ ಉಪ್ಪಡ್ ಪಚ್ಚಿರು ಸ್ಟಾಕ್ ಆತು ಉಪ್ಪಡ್ ಪಚ್ಚಿರು ಪಾಡ್ದು ದೀಪದಿರುತ್ತಲೆ ಇತ್ತೆ ಒಂದು ಕಟ್ ಮಲ್ತದ ಇಂಚ ದೀವಂಡೆ. ಉಪ್ಪಡ್ ಪಚ್ಚಿರು ಗಂಜಿ ದೊಟ್ಟು ತುಂಬ ಶೋಕು ಕಾಂಬಿನೇಷನ್. ಗಂಜಿಗ್ಲ ಉಪ್ಪಡ್ ಪಚ್ಚಿರು ಸುಕ್ಕಾಗ್ಲ ಭಾರಿ ಒಂಜಿ ಎಡ್ಡೆ ಕಾಂಬಿನೇಷನ್. ಇದು ತುಲೆ ಮುಲ್ಚೂರು ಎಣ್ಣೆ ದೆತ್ತೊಂಡೆ ದಾರದ ಎಣ್ಣೆ ಬಣ್ಣಲೆಡು ಮಸಾಲ ಫ್ರೈ ಮಲ್ಪರೆ ಐಕೆನ್ ಫಸ್ಟ್ ಉರ್ದಬೇಳೆ ಪಾಡ್ವೆ. ಉರ್ದಬೇಳೆ ಚೂರು ಫ್ರೈ ಆಯ್ಬುಕ್ಕ ನಮ್ಮ ನೆಕ್ಸ್ಟ್ ಚೂರು ಫ್ರೈ ಮಲ್ಪುಗ ಫಸ್ಟ್ ಚೂರು ಫ್ರೈ ಅಂಡಾಂಡು ತುಲೆ ಉರ್ದಬೇಳೆ ಕಾಯೊಂದುಂಡು ಇತ್ತೆ ನಮ್ಮ ನೆಕ್ಸ್ಟ್ ಮೆತ್ತೆ ಪಾಡ್ಗ ಚೂರು ನಮ್ಮ ಯಾನ ಮೂಲು ಮಸಾಲದ ಮೆಜರ್ಮೆಂಟ್ ಪನೋಡೊಂದು ಇಜ್ಜಿದೆ ಪಂಡ ಚೂರೇ ಯೂಸ್ ಮಲ್ಪುನ ಆಲ್ಮೋಸ್ಟ್ ಪೂರಕ್ಲೆಲ್ಲ ಗೊತ್ತುಂಡು ಒಂಜಿ ಕಶ್ಪುಗೆ ಏತು ಮಸಾಲ ಪಾಡೋಡೊಂದು ತುಲೆ ಇತ್ತೆಯನ್ನು ಕೆಂಪು ಮುಂಚಿ ಪಾಡೊಂದಿಲ್ಲ ನೆತ್ತೆ ಅನ್ನು ಒವೇ ರೀತಿ ಮುಂಚಿದ ತೊಟ್ಟು ದೆತ್ತೊಂದು ಇಜ್ಜಿ ನಿಕ್ಲೆ ಗೊತ್ತುಂಡು ಯಾನು ಮುಂಚಿ ತೊಟ್ಟು ದೆಪ್ಪುಜಿ ಕಚ್ಪುದ ಮುಂಚಿಗೆ ಪಾಡ್ನಾಗ ಇತ್ತು ತುಲೆ ಅನ್ನಕ್ಕೆ ಬೇರ್ಸೊಪ್ಪು ಪಾಡ್ಯ ಬೇರ್ಸೊಪ್ಪು ಪಾಡ್ದು ಚೂರು ಫ್ರೈ ಮಲ್ಪುಗ ಇತ್ತೆ ಅನ್ಮೂಲ್ ಚೂರು ಹಿಂಗೆ ದೆತ್ತೊನ್ವೆ ಹಿಂಗೆ ಚೂರು ನಿಗ್ಲು ಹಿಂಗೆ ಪೌಡರ್ ಆಂಡ ಪಾಡೋಲಿ ಅತ್ತಂಡ ಅವು ಗಟ್ಟಿ ತುಂಡು ಬರ್ಪುಂಡು ಹಿಂಗದ ಅವಲ ಪಾಡೋಲಿ ಅನ್ಮೂಲು ಹಿಂಗೆ ಪೌಡರ್ ಯೂಸ್ ಮಲ್ದೆ MTRದಾಗ್ಲ ದೆತ್ತೊಂದೆ ಮುಲ್ಪ ಹಿಂಗೆ ಅನು ಹಿಂಗೆ ಪಾಡ್ನ ಉದ್ದೇಶ ಒಂಜಿ ಗ್ಯಾಸ್ಟ್ರಿಕ್ಗ್ಲ ಪ್ರಾಬ್ಲಮ್ಗ್ಲ ಆಪುಂಡು ಬೊಕ್ಕೊಂಜಿ ನಮ್ಮ ಮಸಾಲ ತುಂಬ ಪರಿಮಳ ಬರ್ಪುಂಡು ಪೊಡಿ ಮಲ್ತನ ಮಸಾಲ ಇತ್ತೆ ಅನ್ಮೂಲ್ ನೆಕ್ಸ್ಟ್ ಜೀರಿಗೆ ಪಾಡ್ಲ ಒಂಜಿ ಚೂರು ಫ್ರೈ ಮಲ್ಪುಗ ಒವ್ವೇ ನಿಗಲು ಪಾಡ್ಲೆ ಜೀರಿಗೆ ಅವಡು ಕೊತ್ತಂಬರಿ ಒವ್ವೇ ಪಾಡ್ಲೆಲ್ಲ ಒಂಚೂರು ಫ್ರೈ ಮಲ್ತದು 2 ನಿಮಿಷ ಬುಡ್ದೆ ಬೊಕ್ಕ ನೆಕ್ಸ್ಟ್ ಸಾಮಾನು ಪಾಡ್ಲೆ ಇತ್ತು ತುಲೆಯನ್ನು 2 ನಿಮಿಷ ಪೋತದಾಯಿ ಬೊಕ್ಕನೆ ಒಂದು ಕೊತ್ತಂಬರಿ ಪಾಡ್ಯ ಇತ್ತೆ ಒಂದು ಆಂಡ್ ಇದು ನಮ್ಮ ಬಂದ್ ಮಲ್ತಿಯ ಒಂದು ಅರತ್ತಿ ಬೊಕ್ಕ ನಮ್ಮ ಮಿಕ್ಸಿಗೆ ಪಾಡೋಡು ತುಲೆತೆ ಒಂದು ಅರತ್ತಂಡು ಅಂಚ ಮಿಕ್ಸಿ ಪಾಡ್ದು ಪೌಡರ್ ಮಲ್ತು ಕಣಪ್ಪೆ ತುಲೆ ಪೌಡರ್ ಮಲ್ತು ಕಣತ್ತೆ ನಿಗಲೆ ಪೂರ ಪೌಡರ್ ಮಲ್ಪನಂಚ ತೋಜನೆ ಎನ್ನ ವೀಡಿಯೋ ಲೆಂತ್ ಜಾಸ್ತಿ ಆಪುನ ಐಕ್ಯಾನ್ ಕಟ್ ಮಲ್ಪುನವೇನು ಪೂರ ತುಲೆ ಮೂಲಿತೆಯನ್ನು ಒಂತೆ ತಾರಾಯಿ ಯೂಸ್ ಮಲ್ತೆ ತಾರಾಯಿ ಬೋಡೆ ಉಪ್ಪಡ್ ಪಚ್ಚಿರು ಸುಕ್ಕಾಗ ನಮಗೆ ಒಂಜಿ ಅರ್ಧ ಗಡಿ ತಾರಾಯಿ ಪಾಡಿ ಅಯ್ಯಾನ ಇದೇ ಒಂದೇನು ಒಂಜಿ ರೌಂಡ್ ತಿರ್ಗದು ಮಿಕ್ಸಿ ಇಟ್ಕೊಳಕ ತುಲೆ ಮಿಕ್ಸಿಡ್ ಒಂಜಿ ರೌಂಡ್ ತಿರ್ಗಯ ಇದೇನು ಒಂದೇನು ಜಾಸ್ತಿ ಸಣ್ಣ ಮಲ್ಪೊಡ್ಚಿ ಒಂಜೇ ರೌಂಡು ಮಿಕ್ಸಿ ಅವು ಮಿಕ್ಸ್ ಒಟ್ಟ ಆವಡಂದು ಆತೆ ಬೆರವಡಂದು ಬೊಕ್ಕ ಫ್ರೆಂಡ್ಸ್ ಏನ್ ಮೂಲ ಉಪ್ಪಡ್ ಪಚ್ಚಿರು ನೆತ್ತಾಪು ದರಡೆ ಉಂಡು ಉಪ್ಪಡಂದು ಉಪ್ಪುಡು ಪಾಡ್ದಿನ ಪಚ್ಚಿಲಂದು ಅಂಚ ದೀಪನ ನೆಕ್ಕಿಯನ್ನು ಒವೇ ರೀತಿ ಉಪ್ಪು ಯೂಸ್ ಮಲ್ತೊಂದಿಜ್ಜಿ ನಿಗ್ಲು ಖಂಡಿತ ತುಲೆ ಅನ್ನು ಒಲ್ಲ ಉಪ್ಪು ಪಾಡ್ದನ್ನೇ ಇಜ್ಜಿ ದಯಪಂಡ ಉಪ್ಪಡ್ ಪಚ್ಚಿಡು ಆಲ್ರೆಡಿ ಉಪ್ಪು ಇಪ್ಪುಂಡು ಅಂಚ ಇದು ಮೂಲ ನೆಯ್ಟೇ ಅನ್ ಮಲ್ಪುನು ನೆಯ್ಟೆ ಒಂದೇ ಒಂದು ನೆಯ್ಟ್ ಮಲ್ತಂಡ ಉಪ್ಪಡ್ ಪಚ್ಚಿದ ಒಂಜಿ ಮಜಾನೇ ಬೇತೆ ಖಂಡಿತ ಹೊರ ನಿಗ್ಲು ಇಂಚ ಟ್ರೈ ಮಲ್ಪಲೆ ಇದು ನೆಕ್ಸ್ಟ್ ಏನು ಒಗ್ಗರಣೆಗೆ ಬೆಳ್ಳುಳ್ಳಿ ಮಾತ್ರ ನೆಕ್ ಒಂತ ಜಾಸ್ತಿನೇ ದೆತ್ತು ನೋಡು ಬೆಳ್ಳುಳ್ಳಿ ಏತು ಜಾಸ್ತಿ ಪಾಡುವರ ಆತ ಶೋಕು ಒಂಜಿ ಉಪ್ಪಡ್ ಪಚ್ಚಿರ್ದ ನಿಗಲ ಸುಕ್ಕ ಸೋಕು ಸೂಪರ್ ಬರ್ಪುಂಡು. ನೆಕ್ಸ್ಟ್ ಒಂದು ಬೆಳ್ಳುಳ್ಳಿ ಚೂರು ಕಾಯಿ ಬೊಕ್ಕನೆ ನಿಗಲು ಒಂದು ಸಾಸಿವೆ ಪಾಡ್ಲೆ ದಯಪಂಡ ಫಸ್ಟಿಗೆ ಸಾಸಿವೆ ಪಾಂಡ ಸಾಸಿವೆ ಬೇಗ ಪುಡದು ಕರ್ಚುಂಡು ಐಕ್ ಬನ್ನಿ ಕರ್ಚಿನ ನಮ್ಮ ಒಗ್ಗರಣೆ ಟೇಸ್ಟ್ ಹಾಳಾಪುಂಡು ಇತ್ತೆ ನಮ್ಮ ನೆಕ್ಸ್ಟ್ ಬೇರ್ಸೊಪ್ಪು ಪಾಡ್ದು ಜಾಸ್ತಿ ಟೈಮ್ ದೆತ್ತವನು ಬಿಡ್ಸಿ ಇತ್ತೆ ಚೂರು ಹಿಂಗೆಲ್ಲ ಪಾಡಿ ಅನ್ಮೂಲು ಅವನಿಗಲ್ ಬೋಡಾಂಡ ಪಾಡೋಲಿ ಅಂದಾಯ ಪಾಡಿ ಬಂಡ ಉಪ್ಪಡ್ ವಚ್ಚಿರುವಂಥ ಗ್ಯಾಸ್ಟಿಕ್ ಅಂಚ ಹಿಂಗೆ ಚೂರು ಪಾಡ್ನೇಟ ಇತ್ತೆ ತುಲೆ ನೆಕ್ಸ್ಟ್ ನಮ್ಮ ಒಂಜಿ ನೀರುಳ್ಳಿ ಅನ್ನು ಕಟ್ ಮಲ್ತದಿ ಒಂದೆ ಅವೇನು ಪುಡಿ ಮಲ್ತ ಇಕ್ಕ ಪಾಡ್ಯ ನೀರುಳ್ಳಿ ದಾಳ ಬ್ರೌನ್ ಅವಡೊಂದು ದಾಲ ಇಜ್ಜಿ ತುಲೆ ಚೂರು ಫ್ರೈ ಮಲ್ಪುಗ
ಇಂಚನೆ ಒಂಚೂರು 2 ನಿಮಿಷ ಫ್ರೈ ಮಲ್ತಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಅವು ಏನು ಉಪ್ಪಡು ಪಚ್ಚಿರ ಈ ಕಡೆ ಕಟ್ ಮಲ್ದಿ ಒಂದಿನ ಅಂಚನೆ ದಿತ್ತಿಜಿ ಚೂರು ನೀರಿಡು ಪಾಡ್ದಿ ಅದೇ ಪಂಡ ನಮ್ಮೊಂದು ಒಂಚೂರು ಒಗ್ಗರಣೆ ಬರ್ತಾವನಾಗ ನೀರಿಡು ಇಪ್ಪಡೊಂದು ಪಾಡಿ ಅದೇ ಪಂಡ ಅವು ಇಜಿಂಡ ಜಾಸ್ತಿ ಟೈಮ್ ಪಿದ್ದಿಂದ ಉಪ್ಪಡು ಪಚ್ಚಿರ ಒಂಥರ ಕಪ್ಪು ಹಾಕೊಂಡು ಐಕ್ ಪನ್ನಿ ಐಕ್ ನೀರಿಡೆ ಪಾಡ್ದಿ ಅದಾಲ ಪ್ರಾಬ್ಲಮ್ ಇಜ್ಜೈಟ್ ಇತ್ತುಲೆ ನೀರಿಡೆ ಪುಂಟದು ಇತ್ತೆ ಕೂಡ ನಾ ಒಗ್ಗರಣೆಗೆ ನೆನು ಪಾಡುವೆ ಒಗ್ಗರಣೆ ಪಾಡ್ದು ನಮ್ಮ ಒವೇ ರೀತಿಯ ನೀರು ಇತ್ತು ಸಡನ್ ಪಾಡೊರ್ಚಿ ದಯಪಂಡ ಒಂತೆ ಪೊರ್ತು ಒಗ್ಗರಣೆಡು ಫ್ರೈ ಆದ ಒಂದು 2 ನಿಮಿಷ ನಮ್ಮ ಮುಚ್ಚಿದಿದ್ದೀವೋಡು ಅಪ್ಪಾಗ ಅವು ಒಂಜಿ ಒಗ್ಗರಣೆ ಐಕ್ ನಮ್ಮ ಉಪ್ಪಡು ಪಚ್ಚಿರ ಒಗ್ಗರಣೆ ದೊಟ್ಟು ಬೇಯ್ನಾಗ ಒಂಥರ ಪರಿಮಳಲ ಶೋಕು ಅಂತುಂಡು ಐಕ್ ಬನ್ನಿ ಒಂಜಿ 2 ನಿಮಿಷ ಇಂಚ ಫ್ರೈ ಮಲ್ತದು ನಮ್ಮ ಮುಚ್ಚಲ ಮುಚ್ಚಿದು ದೀಕ 2 ನಿಮಿಷ ಯಾರುಂಡು ಮುಚ್ಚಲ ಮುಚ್ಚಿದಿಂಡ ಇತ್ತೆ ನಿಗಳು ಒವೇ ರೀತಿ ನೀರು ಪಾಡ್ರೆ ಪೋಡ್ಚಿ ಬೊಕ್ಕ ಒಂಜಿ ಫ್ರೆಂಡ್ಸ್ ಉಪ್ಪು ಮಾತ್ರ ಪಾಡ್ರೆಗೇ ಪೋಡ್ಚಿ ಉಪ್ಪು ನಿಗಳು ಲಾಸ್ಟ್ ಒಂಜಿ ಕಚ್ಪು ಟೇಸ್ಟ್ ಮಲ್ತ ಪಾಡ್ಲೆ ದಯಪಂಡ ಆಲ್ರೆಡಿ ಪಂಡೆ ಉಪ್ಪಡು ಪಚ್ಚಿಲು ಪಂಡ ಉಪ್ಪುಡು ಪಾಡ್ದಿನ ಪಚ್ಚಿಲಂದು ಐಟು ಉಪ್ಪು ಇಪ್ಪುಂಡು ಐಕ್ ಎತ್ತದಲ್ಲ ನಮ್ಮೊಂದು ಮುಚ್ಚಿದ ಒಂಜಿ 2 ನಿಮಿಷ ಬುಡ್ಕ ಇದು 2 ನಿಮಿಷ ನಮ್ಮ ಇತ್ತದಲೆ ಇಂಚಾತನ ಉಪ್ಪಡು ಪಚ್ಚಿರು ಒಂಥರ ಪಂಡ ಮೀಡಿಯಮ್ ಫ್ಲೇಮಡು ದೀತೆ ಅಂಚ 2 ನಿಮಿಷಡು ಈತ್ ಬೇಯ್ದು ನಮ್ಮ ಇತ್ತೆ ನೀರು ಪಾಡ್ಗ ನೀ ಕೊಂಚ ಅರ್ಧ ಗ್ಲಾಸ್ ನೀರು ಪಾಡ್ಯಾನ ಜಾಸ್ತಿ ಬೊಡ್ಚಿ ನಮಕ ಸುಕ್ಕ ಆವಡು ಐಕ್ ಬನ್ನಿ ಅರ್ಧ ಗ್ಲಾಸ್ ನೀರು ಯಾವು ಇತ್ತೆಲ್ಲ ಮೀಡಿಯಮ್ ಬೊಡನಿಕ್ಲೆ ಚೂರು ಮೀಡಿಯಮ್ ಹೊಡೆದು ಒಂತೆ ಜಾಸ್ತಿ ಫ್ಲೇಮ್ ದಿಲೆ ನೀರು ಪಾಡ್ಯ ಅಂಚ ಬನ್ನಿ ಈತ ಮುಚ್ಚಲ ಮುಚ್ಚಿದ ನಮ್ಮ ದೀಕ 2 ನಿಮಿಷ ರೆಡ್ಡೆಡ್ದು 3 ನಿಮಿಷದೊಂದು ಬೇಯ್ಪುಂಡು ತೊಲೆ ಒಂದು ಬೇಯ್ತಂಡು ನೆಡೆ ವೈಟ್ ತೋಜುಂಡು ಕೆಲವು ಉಪ್ಪಡು ಪಚ್ಚಿರು ಅಂಚಂದು ನಮ್ಮ ಬೇಯ್ದಜಿಂದ ಅಲ್ಲ ಇಜ್ಜೆ ಅವು ಬೇಯ್ದುಂಡು ಅವು ಕೆಲವು ಉಪ್ಪಡು ಪಚ್ಚಿಲು ಅಂಚನೆ ವೈಟೇ ತೋಜುಂಡು ಬೊಕ್ಕ ಮಸಾಲ ಪಾಡಿಗಳು ಸರಿ ಹಾಪುಂಡು ಅವು ಬೇಯ್ತಂಡು ಆಲ್ಮೋಸ್ಟ್ ಇದು ನಮ್ಮ ಒಂದು ಮಸಾಲ ಆಲ್ರೆಡಿ ರೆಡಿ ಮಲ್ತಿತ್ತ ತಾರಾಯಿ ಪುರ ಪಾಡ್ದು ಮಿಕ್ಸ್ ಮಲ್ತಿತ್ತ ಅವೇನು ನಮ್ಮ ಐತೆ ನೆಕ್ ಪಾಡ್ದು ಒಂದು ಸಲ ಮಿಕ್ಸ್ ಮಲ್ಪುಗ ಇಂಚ ಶೋಕ್ ಮಿಕ್ಸ್ ಮಲ್ಪ್ಲೆ ಸರಿ ಮಿಕ್ಸ್ ಮಲ್ತಾ ಇರ್ಬೇಕ ಆ ಪ್ಲೇಟ್ಡೆ ಏನು ಒಂಜಿ ಚೂರು ಪ್ಲೇಟದ ಒಂಚೂರು ಮಸಾಲೆ ಇತ್ತನಂದು ಅವೇನು ಚೂರು ತೊರಲ್ತು ನಿಕ್ಕೆ ಕೂಟುವೆ ತುಲೆ ಚೂರು ನಿಕ್ಕೆ ಕೂಟುವೆ ಕೂಟುದು ನಮ್ಮ ಶೋಕ್ ಮಿಕ್ಸ್ ಮಲ್ಪುಗ ಕೊಡೋರ ಪೂರ ಉಪ್ಪಡು ಪಚ್ಚಿಲಗ್ಲ ಮಿಕ್ಸ್ ಆವಡು ಗಂಜಿ ದೊಟ್ಟು ಒಂದೊಂಜಿ ಟೇಸ್ಟೇ ಬೇತೆ ಗಂಜಿಲ ಉಪ್ಪಡು ಪಚ್ಚಿಲಿತ್ತಂಡ ಎಂಚಲ ಉನ್ನೋಲಿ ಬಾಯಿಗೆ ಪತ್ತಂದಗ್ಲೆಲ್ಲ ಪತ್ತುಂಡು ಇಂಚ ಉಪ್ಪಡು ಪಚ್ಚಿಲ್ ಮಲ್ತು ಸುಕ್ಕ ಮಲ್ತುಂಡಿರ್ತಲೆ ಇಂದು ನಾನು ಶೋಕು ಬೆರೆಯ ಮಿಕ್ಸ್ ಮಲ್ತಿಬಕ್ಕ ಎಂಚಾತಂದುಲೆ ನಮ್ಮೊಂದು ಮಿಕ್ಸ್ ಮಲ್ತ ಆಯ್ಬಕ್ಕಲ್ಲ ನಮ್ಮ ಚೂರು 2 ನಿಮಿಷ ಮುಚ್ಚಳ ಮುಚ್ಚಿದ ದಿಯೋಡು ಸ್ಲೋ ಫ್ಲೇಮ್ಡ್ ದೇಪಣ ತಾರಾಯಿ ಪಾಡ್ದು ಒಂಚೂರು ದಿಂಡ ಅವು ಮಸಾಲದೊಟ್ಟಿಗೆ ತಾರಾಯ್ದ ಮಸಾಲ ಪಾಡ್ದದ ನಮ್ಮ ಐತೊಟ್ಟಿಗೆ ಉಪ್ಪಡು ಪಚ್ಚ ಶೋಕು ಟೇಸ್ಟ್ ಲಾಯಕ್ ಕೊರ್ಪುಣೊಂದು ಅಂಚೈತೆ 2 ನಿಮಿಷ ಇಪ್ಪಡು ತುಲೆ 2 ನಿಮಿಷ ಈತ ನಮ್ಮ ಉಪ್ಪಡು ಪಚ್ಚರು ರೆಡಿ ನಮ್ಮತ್ತೆ ಗಂಜಿದೊಟ್ಟಿಗೂ ಎಂಚಲ ಉನೋಲಿ ಏತ ಶೋಕ್ ಆತನ ತುಲೆ ತೂನಗ ಎಂಚ ಉಂಡ ಆತೆ ಟೇಸ್ಟ್ ಲಾಪುಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಯಾನಿಕ್ಲೆಡೆ ಏಪಲ ಪನ್ಪೆ ಪ್ಲೀಸ್ ಎಂಗೊಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪಲೆಂದು ಆಂಡ್ ನಿಗಲು ತುಂಬ ಜನ ಎನ್ನ ವಿಡಿಯೋ ತೂಪರು ತುಂಬ ಥ್ಯಾಂಕ್ಸ್ ನಿಕ್ಲೆ ಆಂಡ್ ಲೈಕ್ ಕೊರ್ರೆಗ್ ಕಮೆಂಟ್ ಕಮ್ಮಿ ಬರ್ಪುಜಿಯರ್ನಲ್ಲ ಪ್ಲೀಸ್ ನಿಗಲು ಕಮೆಂಟ್ ಮಲ್ತಂಡ ಎಂಕ್ಲ ಒಂಜಿ ಸಪೋರ್ಟ್ ಆಪುಂಡ ಆತೆ ನಿಗಲು ಸಪೋರ್ಟ್ ಮಲ್ತಂಡ ಎಂಕ್ ಬೊಕ್ಕಲ ಒಂಜಿ ಆ ನೆಕ್ಸ್ಟ್ ವೀಡಿಯೋ ಮಲ್ಪುಗಂದು ಒಂಜಿ ಖುಷಿ ಆಪುಂಡು ಖಂಡಿತ ನಿಕ್ಲು ಸಹಕಾರ ಕೊರೊಂದುಲ್ಲಾರು ಇಂಚನೆ ಕಮೆಂಟ್ ಮಲ್ತು ಲೈಕ್ ಮಲ್ತಲ ಮಸ್ತ್ ಸಹಕಾರ ಕೊರೋಣ ನಿಕ್ಲೆ ಪೂರ ತುಂಬ ಥ್ಯಾಂಕ್ಸ್ ಏರು ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ ಆಗಲಿ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ಏರು ಎನ್ನ ವೀಡಿಯೋ ಐತೆ ತೂವೊಂದುಲ್ಲಾರು ಸಬ್ಸ್ಕ್ರೈಬ್ ಮಲ್ತು ಜರ ಅಗುಲು ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಪ್ಲೀಸ್ ನಿಕ್ಲು ಪೂರಗುಲ್ಲ ಒಂಜಿ ಕಮೆಂಟ್ ತೂಯಿ ಬೊಕ್ಕ ನಿಕ್ಲು ಇಷ್ಟ ಅಂಡ್ ಒಂಜಿ ಖಂಡಿತ ಲೈಕ್ ಕೊರುಪುನ ಮರಪುಡ್ಚಿ ನಿಗಲು ಟ್ರೈ ಮಲ್ತಾಡ ಎಂಚ ಆತಡಂದ್ಲ ಎಂಕೊಂಜಿ ಪನ್ಲೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು ನಿಗಲು ಅಂಚ ಮಲ್ತಂಡ ಎಂಕ್ ಬೊಕ್ಕಲ ನೆಕ್ಸ್ಟ್ ಒಂಜಿ ವೀಡಿಯೋ ಪಾಡ್ಗ ಅಂದ್ ಮಸ್ತ್ ಆಸೆ ಆಪುಂಡು ಅಂಚ ಪನ್ನಿ ನಿಗಲು ಪೂರ ಏನ ಸಪೋರ್ಟ್ ಮಲ್ಲಿ ಥ್ಯಾಂಕ್ ಯು.